ಕುಡ್ಲ ಬಿಜೆಪಿ ವಿಧಾನಸಭಾ ಕ್ಷೇತ್ರ ಸಮಿತಿದ ಮುತಾಲಿಕೆಡ್ ಉಳ್ಳಾಲ ಸಮುದಾಯ ಆರೋಗ್ಯ ಕೇಂದ್ರಗೆ ಸ್ಯಾನಿಟೈಸರ್ ಮೆಷಿನ್ ಸೋಮವಾರ ಕಾಂಡೆ ವಿತರಣೆ ಮಂತೇರು. ಇಂದತ್ತ ವಿಶೇಷದಾದ ಪಂಡ ಇಂದನ್ನು ಕೈಟ್ ಮುಟ್ಟುನ ಅಗತ್ಯ ಇಜ್ಜಂದೆ ಕಾರ್ಡ್ ಪ್ರೆಸ್ ಮಂತನಂದಾಂಡ ಸ್ಯಾನಿಟೈಸ್ ಮನ್ಪುನಂಚಿನ ಅನುಕೂಲನು ಈ ಯಂತ್ರ ಒದಗಾದನು. ಇಂದರದಾತ್ರ ಜನಕ್ಲಿಗೆ ತುಂಬ ಅನುಕೂಲ ಆಯರ ಉಂಡು ಪಂಡದು ಸಮುದಾಯ ಆರೋಗ್ಯ ಕೇಂದ್ರದ ವೈದ್ಯಾಧಿಕಾರಿ ಡಾಕ್ಟರ್ ಪ್ರಶಾಂತ್ ಬಿಜೆಪಿದ ಸೇವಾ ಕಾರ್ಯಕ್ರಮಗೂ ಸೊಲ್ಮೆ ಸಂದಾಯರು. ಒಂದು ಮಾಹಿತಿ ಪನಗ ಕೊರೋನಾ ಪನಗ ವೈರಸ್ ಇನ್ಫೆಕ್ಷನ್ ಇದು ವೈರಸ್ ಪನಗ ಡ್ರಾಪ್ಲೆಟ್ ಸ್ಪ್ರೆಡ್ ಆಪನ್ ಪೂರ ಜನಕ್ಲಿಗೆ ಆಯ್ಕೆ ಡಿಸ್ಟೆನ್ಸ್ ಮೇಂಟೈನ್ ಮಲ್ಪಡು ಏತ್ ಡಿಸ್ಟೆನ್ಸ್ ಮೇಂಟೈನ್ ಮಲ್ಪುವ ಆ ತೆಡ್ಡೆ ಇದ್ರ ವೈರಸ್ ಸ್ಪ್ರೆಡ್ ಆಪನು ಡ್ರಾಪ್ಲೆಟ್ಸ್ ಥ್ರೂ ಸ್ಪ್ರೆಡ್ ಆಪನು ಡ್ರಾಪ್ಲೆಟ್ಸ್ ಥ್ರೂ ಸ್ಪ್ರೆಡ್ ಅಂದ ಆಯ್ಕೆ ಮುಂದೆ ಬರ್ಪನು ಪನಗ ಆಜಿ ದಿನಾಟು ಆಯ್ನ ದಿನಾಟು ಜ್ವರ ಮಿನಿ ಸ್ಟಾರ್ಟ್ ಆಪನು ಜ್ವರ ಸ್ಟಾರ್ಟ್ ಆದ ಗಂಟಲು ನೋವು ఒక ಮೈಕೈ ನೋವು ಬರ್ಪನು ಆಯ್ಕೆ ಥ್ರೋಟ್ ಸ್ಟಾಪ್ ಮಲ್ಪೇರ ಉಂಡೆ ಟೆಸ್ಟಿಂಗ್ ಇತ್ತೆ ಗೌರ್ಮೆಂಟ್ ದಾದ ಮಲ್ಪೇರ ಪೂರಾ ಏರಿಯಾಗೆ ಓ ಕೇಸಸ್ ಬರೋಂಡು ಇತ್ತೆ ಫೀವರ್ ಕೇಸಸ್ ఒక ಇನ್ಫ್ಲುಯೆನ್ಸಾ ಟೈಪ್ ಲೈಕ್ ಒಂದು ಬರೋಂಡು ಆಯ್ಕೆ ಎಂಕ್ಲು ಥ್ರೋಟ್ ಸ್ಟಾಪ್ ಮಲ್ಪ ಅವ್ರು ಥ್ರೋಟ್ ಸ್ಟಾಪ್ ಅನ್ನಾಗ ಅವು ರಿಸಲ್ಟ್ ಬರ್ಕೊಂಡು ಮುಳ್ಪಾಡ್ದು ಎತ್ತದು ಎಂಕುಲು ತಾಲೂಕು ಡಿಸ್ಟ್ರಿಕ್ಟ್ ಹಾಸ್ಪಿಟಲ್ಗೆ ಸೆಂಡ್ ಮಲ್ಪಾವು ಸೆಂಡ್ ಮಲ್ತದ್ದು ಅಕ್ಕುಲ್ 2 ದಿನ ತಾವು ಎಂಗ್ಲೇ ರಿಪೋರ್ಟ್ ಬರ್ಕೊಂಡು ಆ ಪ್ರಕಾರ ಅವು ರಿಪೋರ್ಟ್ ಬನ್ನಿ ಮತ್ತೆ ಪೇಷಂಟ್ ಮುಲ್ಪ ಕ್ವಾರಂಟೈನ್ ಉಪ್ಪು 2-3 ದಿನ ಉಪ್ಪೇರು ಅವು ನೆಗೆಟಿವ್ ಬರ್ತನೆ ಬಕ್ಕ ಪೇಷಂಟ್ಗೆ ಡಿಸ್ಚಾರ್ಜ್ ಮಾಡ್ತದೆ ಆಕೆ 14 ಡೇಸ್ ಇಲ್ಲಾಡು ಹೋಮ್ ಕ್ವಾರಂಟೈನ್ ಮಾಡ್ತಾರೆ ಪಂತಾರೆ ಬಕ್ಕ ಐತೆ ದಾದ ಪಂತಾರೆ ಕೂಡ 14 ಡೇಸ್ ಎಕ್ಸ್ಟೆಂಡ್ ಆಗ್ತಾನೆ 28 ಡೇಸ್ ಟೋಟಲ್ 28 ಡೇಸ್ ಕ್ವಾರಂಟೈನ್ ಮಾಡ್ತಾರೆ ಅವು ಪಾಸಿಟಿವ್ ಬರ್ತಾನೆ ಬಕ್ಕ ಅದಕ್ಕೆ ವೆನ್ಲಾಕ್ ಹಾಸ್ಪಿಟಲ್ ಶಿಫ್ಟ್ ಮಾಡ್ತಾರೆ ಮತ್ತು ಅಲ್ಪ ಟ್ರೀಟ್ಮೆಂಟ್ ಸ್ಟಾರ್ಟ್ ಮಾಡ್ತಾರೆ ಅಕ್ಕಳಿಗೆ ದಾದ ಥ್ಯಾಂಕ್ಸ್ ಆಗ್ತದೆ ನಮ್ಮ ಮಕ್ಕಳಿಗೆ ಅಂಕಲ್ ನಾವು ಬಿ ಜೆ ಪಿ ಒಂದು ಯೂನಿಟಿಗೆ ಎಡ್ಡೆ ಒಂದು ಸ್ಯಾನಿಟೈಸರ್ ಎಂಕ್ಲೆಗೆ ಎಡ್ಡೆ ಕೊರ್ದು ಜನಕ್ಲೆಗೆಲ್ಲ ಎಡ್ಡೆ ಸೇವಾ ಆಗ್ತಾನೆ ಪನಾಗ ಎಂಕ್ಲೆಗೆಲ್ಲ ಕಷ್ಟ ಅವನಿತ್ತು ಪನಾಗ ಒಂಜಿ ಜನಕ್ಕಲು ಐತೆ ಒಂದು ಆಟೋಮೆಟಿಕ್ ಈ ಜನಕ್ಕಲ್ಲೇ ಬರ್ತದೆ ಒಂದು ಮಲ್ತಂಡೆ ಎಂಕ್ಲೆಗೆ ಎಡ್ಡೆ ಈಗಿಡ ಕೈಟ್ ಒಂಜಿ ಜನ ದೀದ ಹಾಕಿ ಕೈಟ್ ಒಂದು ಕೊರ್ದು ಮಸ್ತ್ ಒಂದು ಮಸ್ತ್ ಥ್ಯಾಂಕ್ಸ್ ಸೆಲ್ಫ್ ಜಿಲ್ಲಾ ಬಿಜೆಪಿ ಉಪಾಧ್ಯಕ್ಷರು ಶ್ರೀ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಪಾತ್ರರೊಂದು ಕೊರೋನಾ ಲಾಕ್ಡೌನ್ ಸಂಕಷ್ಟದ ಸಂದರ್ಭಡು ಜನಕ್ಲಿಗೆ ಆಯ್ನಾಥ ಸೇವೆ ಮನ್ಪುನ ಉದ್ದೇಶಡು ಬಿಜೆಪಿ ಇಂಚಿತ್ತಿನ ಕಾರ್ಯಕ್ರಮವನ್ನು ಪಾಡೊಂದುಂಡು ಇಂದೆರ್ದು ಜನಕ್ಲಿಗೂ ಉಪಕಾರ ಆಯರುಂಡು ಸಮುದಾಯ ಆರೋಗ್ಯ ಕೇಂದ್ರಕ್ಕೆ ದಿಂಜೆ ಜನ ಬರ್ಪುನಿರ್ದಾತ್ರ ಅಕ್ಲಿಗೆ ಕೈಟ್ ಮುಟ್ಟಂದೆ ಸ್ಯಾನಿಟೈಸ್ ಮನ್ಪುನಂಚಿನ ಅವಶ್ಯಕತೆ ಈ ಯಂತ್ರದ ಮೂಲಕ ಆಯರ ಉಂಡು ಪಂಡದು ತೆರಿಪಾಯಿನ ಶ್ರೀ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಕೊರೋನಾ ನಮ್ಮ ದೇಶದ ಜಗತ್ತರದು ಆಯ್ನಾಥ ಬೇಗ ನಾಶ ಆಬಡು ಪಂಡದು ಪ್ರಾರ್ಥನೆ ಮಂತೊಂಡೇರು. ಕೊರೋನಾ ಮಹಾಸಾಂಕ್ರಾಮಿಕ ಒಂಜಿ ವೈರಸ್ ಡಾಕ್ಟರ್ ಪಂಡೇರು ಐತ ಬಗ್ಗೆ ದಿಂಜ ಪಾತೇರು ನಮ್ಮ ಕ್ಷೇತ್ರದ ಅಧ್ಯಕ್ಷರನ್ನ ಮುಂದಾಳತ್ತರು ನಮ್ಮ ಊರುಡು ಭಾರಿ ಜನಕ್ಕಳು ಕೂಲಿ ಕಾರ್ಮಿಕರಾದಿಪ್ಪು ಬೇತೆ ಬೇತೆ ಪೇಷಂಟ್ನಕ್ಲಾದಿಪ್ಪು ಮಾತ ಬರ್ತದೆ ಒಂದು ಸ್ಯಾನಿಟೈಸರ್ ದಿಪ್ಪೇರು ಅಂಡ ಮೌಜೆ ಬಾಟ್ಲಿ ಮಾತೆಲ್ಲ ಕೈಟ್ ಮುಟ್ಟುವರು ಬತ್ತೇರು ಅವೇ ಒಂದು ಸಾಂಕ್ರಾಮಿಕ ಆಯರ ಸಾಧ್ಯತೆ ಉಂಡು ಬರ್ಮಲ ಲೆಕ್ಕಾಚಾರಡು ಅಂಚ ಆಯರ ಬಲ್ಲಿ ಆಟೋಮೆಟಿಕಲಿ ಆ ಸ್ಯಾನಿಟೈಸರ್ದ ನೆಟ್ ಬರೋಡು ಬರ್ಮಲ ಲೆಕ್ಕಾಚಾರ ಇನ್ನು ಸ್ಟೇಷನ್ ಆದಿಪ್ಪು ಹಾಸ್ಪಿಟಲ್ ಆದಿಪ್ಪು ಬೇತೆ ಬೇತೆ ಮಾರ್ಕೆಟ್ ಆದಿಪ್ಪು ಇನ್ನೇನು ಮಾತಾಡಿಯಾರೆ ನಮ್ಮ ಕ್ಷೇತ್ರದ ಅಧ್ಯಕ್ಷರನ್ನ ಮುಂದಾಳತ್ತರು ಒಂಜಿ ಭಾರಿ ಎಡ್ಡ ಕಾರ್ಯಕ್ರಮ ದಿವಂದ ಆಯ್ತಾ ಪ್ರಯೋಜನವನ್ನು ಮಾತೆಲ್ಲ ಪಡೆಯೋಡು ನಮ್ಮ ಈ ಊರಿಗಾದಿಪ್ಪು ನಮ್ಮ ರಾಜ್ಯಗಾದಿಪ್ಪು ನಮ್ಮ ದೇಶಗಾದಿಪ್ಪು ಜಗತ್ತು ಈ ಕೊರೋನಾ ಮಹಾಮಾರಿ ದೂರ ಹೊಡೆದು ದೇವರೆಡೆ ಪ್ರಾರ್ಥನೆ. ಕುಡ್ಲ ವಿಧಾನಸಭಾ ಕ್ಷೇತ್ರ ಬಿಜೆಪಿ ಸಮಿತಿದ ಅಧ್ಯಕ್ಷರು ಶ್ರೀ ಚಂದ್ರಹಾಸ್ ಪಂಡಿತೋಸ್ ಪಾತೆರೊಂದು ಫರಂಗಿಪೇಟೆದ ಜವಣೆ ಅರ್ಜುನ್ ಪೂಜಾ ಪನ್ಪಿನೇ ಈ ಮೇಷನ್ ನಾಡು ಪತ್ತದಿತ್ತದು ಇಂದೆರ್ದಾತ್ರ ಜನಕ್ಲಿಗೆ ದಿಂಜ ಅನುಕೂಲ ಆಪುಡು ಇಂದೆನ್ನು ತೆರಿದು ನಮ್ಮ ಉಳ್ಳಾಲ ಪರಿಸರಡು ಉಳ್ಳಾಲ ಸಮುದಾಯ ಆರೋಗ್ಯ ಕೇಂದ್ರಕ್ಕೆ ಉಳ್ಳಾಲ ಪೊಲೀಸ್ ಠಾಣೆಗೆ ಇಂಚ ವಿತರಣೆ ಮಂತದ ಪಂಡದು
ತೆರಿಪಾದು ಕೊರೋನಾ ನಾಶ ಆವಾಡು ಜನಕ್ಲೆಗು ನೆಮ್ಮದಿ ತಿಕ್ಕಡು ಪಣದು ಹಾರೈಸಿಯರು. ಜಗತ್ತಿಗೆ ಮಹಾಮಾರಿಯಾದ ಬತ್ತಿನಂಚಿನ ಕೊರೋನಾ ರೋಗದ ಈ ಸಂದರ್ಭಡ್ ನಮ್ಮ ಉಳ್ಳಾಲಡ್ ಲಾಕ್ಡೌನ್ ಹಿಡಿದ ಪಕ್ಕ ಭಾರಿ ಸಂದಿಗ್ಧ ಪರಿಸ್ಥಿತಿ ರೂಪಂಚಿನ ಪೊರ್ತುಡು ನಮ್ಮ ಉಳ್ಳಾಲದ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ಉಪ್ಪಡು ಅಥವಾ ಉಳ್ಳಾಲದ ಪೊಲೀಸ್ ಠಾಣೆ ಉಪ್ಪಡು ನಗರಸಭೆ ಉಪ್ಪಡು ಮಾರ್ಕೆಟ್ ಬೇಸಿಡ್ ಪೂರ ಮಾತೆರ್ಲ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಸೇರಿನಂಚಿನ ಜಾಗೆ ಈ ಜಾಗೆ ಹಿಡಿದ ಹತ್ರ ಪಿರ ಕೊರೋನಾ ಜಾಸ್ತಿ ಪಸರಿಸಿದ ಬಲ್ಲಿ ಬಂದ್ಬಿಟ್ಟು ಒಂದು ಉದ್ದೇಶ ಇಡ್ದ ಹತ್ರ ಅರ್ಜುನ್ ಪೂಂಜ ಪನ್ಪುಣ ಪರಂಗಿಪೇಟದ ಒಂದು ಜವನೆ ಒಂದು ಎಲ್ಲಿ ಆವಿಷ್ಕಾರ ಮಲ್ತದ್ದು ಒಂದು ಎಲ್ಲಿಯ ಮಿಷಿನರಿ ಮಲ್ದೇರು ಈ ಸಂದರ್ಭದಲ್ಲಿ ನಾವು ತರ ಭಾರಿ ಎಡ್ಡೆ ಉಪಯೋಗ ಬರ್ನು ಅಂದ್ ಮೇಕ್ ಇನ್ ಇಂಡಿಯಾ ರೀತಿ ಒಂಜಿ ಮಲ್ದೇರಾರು ಭಾರಿ ಸಂತೋಷ ಆಪಂಡ ಯಾಪಂಡ ಒಂದು ಸಾರ್ವಜನಿಕರನ್ನ ಪಸರಿಸಿದಂಚಿನ ಸಾಂಕ್ರಾಮಿಕ ರೋಗ ಸಂದರ್ಭದಲ್ಲಿ ಈ ಒಂಜಿ ಎಲ್ಲ ಸ್ವಯಂ ಚಾಲಿತ ಬರಲಿ ಬೋಡಾನಾಗ ಕನ್ನ ಕಾರಡು ಒತ್ತುಂಟು ಕೈ ಇಟ್ಟು ಬಂದಾಗ ಆಯ್ತಾ ವ್ಯಾಕ್ಸಿನ್ ಮಲ್ತದ್ದು ಆ ಒಂಜಿ ಸಾಂಕ್ರಾಮಿಕ ರೋಗ ತಡೆಗಟ್ಟುನಂತ ಎಲ್ಲಿಯ ಮಿಷಿನಿಂದ ಬನವಲ್ಲ ಸ್ವಯಂ ಚಾಲಿತ ಮಿಷಿನ್ ಇಂದೇನು ಮಲ್ತಿನ ಅರ್ಜುನ್ ಪೂಂಜ ಭಾರಿ ಒಂಜಿ ಟ್ಯಾಲೆಂಟೆಡ್ ಭಾರಿ ಸಮಾಜದ ಕಾಳಜಿ ನನ್ನ ನಿಜವನೇ ಇನ್ನೇನು ಎಂಕಲ್ನ ಅತುಲ್ ಬಗಮ್ ಎಲ್ಲ ಬೇರೆ ಭಾರಿ ಏನಕ್ಕೆ ಎಡ್ಡೆ ಪ್ರಚಾರ ಕೊಡ್ತಾದ ಇಂಕ್ ಪುರಾಣಿ ಏನು ಏಪಾರು ಶುರು ಮಾಡ್ತಾರೆ ಆನೆ ಒಂಜಿ ಎರಡು ಮೂಜಿ ಕಿಟ್ಟು ಎಂಕ್ಲೆ ಬೋರ್ಡು ಬಂದು ಎಂಕ್ಲಾರೇನು ಬುಕ್ ಮಾಡ್ತದೆ ಇರ್ತಾ ಅವು ತಿಕ್ಕನಾಗ ಕೊಡೆ ಬೈಯ ಎಂಕ್ಲೆಗೆ ತಿಕ್ಕನು ಎಂಗ್ಲಾಗ ತಿಕ್ಕಿಲ್ಲಕನ ಇನ್ನು ಕಾಣೆ ಕಾಣ್ತದೆ ನಮ್ಮ ಪೊಲೀಸ್ ಸ್ಟೇಷನ್ಗೆಲ್ಲ ಬಕ್ಕ ಇನ್ನು ನಮ್ಮ ಆರೋಗ್ಯ ಕೇಂದ್ರದ ನಮ್ಮ ಡಾಕ್ಟರ್ನ ಪರ್ಮಿಷನ್ ತೆಗೆದು ನೀನು ಕೊರಿ ದಯಪಂಡ ಈ ಜಾಗೆ ಬಂದಾಗ ಬಾಟಲ್ ತಂದು ಕುಡರಿ ಪಾಡ್ನು ಐದಾಗ ಬಾಟಲ್ ದೀಪನು ಕುಡಂಜಿ ವ್ಯಕ್ತಿ ಪಾಡ್ನು ಅವು ಐಟ್ ಪಸರಿಸಿದ ಸಾಧ್ಯತೆ ಉಂಡು ಮತ್ತು ಇಷ್ಟು ಈ ಒಂಜಿ ಕಿಟ್ಟನ ಎಂಗ್ಲಿ ಆಸ್ಪತ್ರೆಗೆ ಬರೋದು ಮನಸ್ಸು ಬಾರಿ ಈಗ ಪ್ರಯತ್ನ ಇರ್ತದೆ ಮಾತಾ ಕಾರ್ಯಕರ್ತರ ನಾಯಕರನ್ನ ಒಂಜಿ ಸಹಕಾರ ಹಿಡಿದ್ರೆ ಇನ್ನು ಈ ಕಿಟ್ಟನ ಎಂಗ್ಲು ಮಾತಾ ಕಡೆಗೆ ಕೊರೋ ಪ್ರಯತ್ನ ಮಾಡ್ತದಲ್ಲ ಅವತ್ತು ಎಡ್ಡೆ ವಿಚಾರಗಳು ಬರ್ತದ ನೀನು ದುಮ್ಮಗೆ ಎಂಕಲ್ ಉಸ್ತುವಾರಿ ಮಂತ್ರಿಗಳಿಗೆ ಐತ ಬಗ್ಗೆ ಗಮನ ಕರ್ತದೆ ಐದು ಮಾತ್ರ ಸಾರ್ವಜನಿಕ ಜಾಗಡ್ಲ ಪಾಡ್ನಂಚಿನ ಒಂದು ವ್ಯವಸ್ಥೆ ಇರಲ್ಲ ಎಂಕಲ್ ಐತ ಬಗ್ಗೆ ಎರಡು ದುಮ್ಮದ 14 ಎರಡಾಗಿ ವಿಷಯ ತೆರಿಪಾದು ಐತ ಬಗ್ಗೆ ಗಮನ ಕನಪಾರೆ ಆಡ ಪೊಲೀಸ್ ಸ್ಟೇಷನಲ್ಲಿ ಇತ್ತ ಪಾಡ್ನಾಗೊಂಡೆ ಸಾರ್ವಜನಿಕವಾದಲ್ಲ ಅಲ್ಪ ವ್ಯವಸ್ಥೆ ಕೊಟ್ಟು ಇಜ್ಜಿ ಅಂಚದಪ್ಪ ನಾವು ಪೊಲೀಸ್ ಸ್ಟೇಷನ್ಗೆ ಉಳ್ಳಾದ ಪೊಲೀಸ್ ಸ್ಟೇಷನ್ಗೆ ಈ ಒಂಜಿ ಮಿಷಿನರಿಯನ್ನು ಕೊಡ್ದು ಬಾಯ್ದ ಅಕಲೆ ಅದಕ್ಕೆ ಸ್ವತಃವಾದ ಮಲ್ಪ ಅಂತ ಬಂತೀರಿ ಮಲ್ತದ್ದು ಸಾರ್ವಜನಿಕರಿಗೆ ಏರಿಯಾಗಲ್ಲ ತೊಂದರೆ ಅವನ್ನ ದೃಷ್ಟಿ ಎಡ್ಡೆ ಹೊಡುವ ದೃಷ್ಟಿ ಎಂಕಲ್ ನೀನು ಈ ಕಿಟ್ಟನ್ನು ಕೊಡ್ತಾ ಈ ನೀನು ಉಪಯೋಗಿಸಿದ್ರೆ ಇಡೀ ಸಾರ್ವಜನಿಕ ಎಡ್ಡೆ ಹೊಡೆದು ಇಂಕಲ್ಲ ಪ್ರಾರ್ಥನೆ ತೊಟ್ಟಿಗೆ ಎಂಕಲ್ ದೇವರ ಪ್ರಾರ್ಥನೆ ಅದು ಮಾಡ್ಕೊಂಡ ಈ ಮಹಾಮಾರಿ ರೋಗ ಈ ಜಗತ್ತನ್ನೇ ಬಿಡ್ದು ಬೇಗ ಪೋಡು ನೆಕ್ ನಮ್ಮ ದಾದವನ್ನು ಕೊಟ್ಕೊಂಡ ಇಲ್ಲಡೆ ಕುಲ್ಲುದು ನಮ್ಮ ಈ ಜಗತ್ತದ ಮಹಾಮಾರಿನ ಓಡಿಸೋನಂಚಿನ ಕೆಲಸ ಮಾತ್ರ ಸಾಧ್ಯ ಅಂಚದ್ದು ನಮ್ಮ ಪ್ರತಿಯೊರೆಲ್ಲ ಇಲ್ಲಡಿಕೊಲ್ಲು ಸಾಮಾಜಿಕ ಅಂತರಣ ಕಾಪುನ ಒಟ್ಟಿಗೆ ಈ ಒಂಜಿ ಕೊರೋನಾದ ಯುದ್ಧದ ಒಂಜಿ ಜಯನ ನಮಕ ಮಲ್ತವನಿಗೆ ಬಂದು ಈ ಸಂದರ್ಭ ನಿಕ್ಲಿಗೆ ಶುಭಾರೈಸ. ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ, ಕುಡ್ಲ ವಿಧಾನಸಭಾ ಕ್ಷೇತ್ರ ಸಮಿತಿದ ಬಿಜೆಪಿ ಕಾರ್ಯದರ್ಶಿ ಹೇಮಂತ್ ಶೆಟ್ಟಿ, ಪ್ರಮುಖರು ಸರ್ವಶ್ರೀ ಯಶವಂತ್ ಅಮೀನ್, ಪುರುಷೋತ್ತಮ ಕಲ್ಲಾಪು, ಅತುಲ್ ಬಗಂಬಿಲ, ರಾಜೇಶ್ ಉಳ್ಳಾಲ, ಯೋಗೀಶ್ ಮಂಜನಾಡಿ ಎಂಚಿತಿ ಪ್ರಮುಖರು ಕಾರ್ಯಕ್ರಮಡು ಪಾಲ್ಪಡೆದಿದ್ದರು.